ಮಾತೆಲ್ಲ ಗುಡ್ ಮಾರ್ನಿಂಗ್ ಇನ್ನು ನಮ್ಮ ಒಂದು ಕೊಂಚ ಇಲ್ಲಿಯ ಬ್ರೇಕ್ಫಾಸ್ಟ್ ಪಾಡ್ದೆ ಬನ್ನಲ್ಲ ಕಾಣ ಬಿಡು ನಮ್ಮ ದಾದ ಮನ್ಪುನು ಒಂಜ ಇಲ್ಲಿಯ ಹೂವನ ಸ್ನ್ಯಾಕ್ಸ್ ಬೋರ್ಡ್ ತಿನ್ನಾರು ಒಂಜ ಇಲ್ಲಿಯ ವೀಡಿಯೋ ಮಂತದ್ದು ಯಾನಿಗೆ ಬ್ರೇಕ್ಫಾಸ್ಟ್ ಅನ್ಸು ವೀಡಿಯೋ ಬಲ್ಲೆ ತೂಕ ಬನ್ನು ಇತ್ತೆ ಎಗ್ ಪಾಡ್ದು ಫ್ರೈ ಮಾಡ್ತಕ ಇತ್ತೆ ನಮ್ಮ ಒಂಜಿ ಕಾವಲ್ದಿತ್ತ ಒಂಜಿ ಎಗ್ ಪುಡತ್ ಪಾಡ್ಗ ಸಾಲ್ಟು ಒಂಚೂರು ಮಂಜದ ಪುಡಿ ಜಾಸ್ತಿ ಉಂಟು ಒಂಚೂರು ಪೆಪ್ಪರ್ ಅಂಚೆ ಒಂದು ಸೈಡ್ ಪಾಡ್ದೆ ತೆಚ್ಚಿ ಪೆಪ್ಪರ್ ಕಾಯಲು ಮೆತ್ತಗೆ ಜೋಕ್ಲಿಗೊಂದು ಪುರ ಭಾರಿ ಇಷ್ಟ ಆಗ್ತದೆ ಮಂದಿ ಮಲ್ಲ ತೆತ್ತಿ ಇಡೀ 4 ತೆತ್ತಿಲ್ಲ ಮಾಡಿ ಉಪ್ಪು ಮಂಜಾಳದ ಪುಡಿ ಪುರ ಬರ್ತದೆ ಪೆಪ್ಪರ್ ಓಕೆ ತಂದ ಅಂದಿಪ್ಪಗ ಅಂಚನೆ ಬನ್ನನ್ನು ಕಾಯ್ಪುಗ 2 ಸೈಡ್ಲ ಅಂತೆ ರೋಸ್ಟ್ ಅಂಪುಗ ನೆಕ್ಕಿತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಚೂರು ಚೂರು ಪಾಡ್ಗ ಒಂದಂತೆ ಚಿಲ್ಲಿ ಫ್ಲೇಕ್ಸ್ ಪಾಡ್ಗ ಟೊಮೆಟೊ ಸಾಸ್ಲ ಪಡಲಿ ಅಂತ ಪುಳಿ ಹಾಪಣೆ ಕೆಂಪಾಡ್ಜಿ ಮತ್ತೆ ಆಮ್ಲೆಟ್ ನೆಕ್ ದೀಕ ಇದು ಆಂಡ್ ಕಾಂಡದೊಂದು ಸಿಂಪಲ್ ಒಂಜಿ ಬ್ರೇಕ್ಫಾಸ್ಟ್ ಮಂತೀನಿ ನಾನು ಜೋಕ್ಲೆ ಪೂರ ಇಷ್ಟ ಹಾಕೊಂಡು ಈ ರೆಸಿಪಿ
ಎಗ್ ಪಾಡು ಯಾನು ಇಕ್ಕ ಬೊಕ್ಕ ಬಟಾಟೆ ಬೊಕ್ಕ ಟೊಮೆಟೊ ಪೂರ ಪಾಡು ಯಾನು ಪಾಡ್ದು ಯಾನು ಸಿಂಪಲ್ ಅದು ಮಂತಿನ. ಓಕೆ ಫ್ರೆಂಡ್ಸ್, ನಿಕ್ಲರ ಮನ್ಪ್ಲೆ ಜೋಕ್ಲೆರ ಟ್ರೈ ಮನ್ಪ್ಲೆ ಜೋಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಈ ರೆಸಿಪಿ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.